ಅತ್ತೆ ರೋಡ್ ಓಡಿಗೆ ಬರ್ತದೆ. ಆಂಡ್ ಎಲ್ಲಾಲು ಒಂಜಿ ವಾರ ನಮಕ್ ಓಡೆಗ್ ಬತ್ತ ತುಲಿ ಓಡೆ ಬತ್ತ ಅಂದ್ ಗೊತ್ತು. ಮಾಯಾ ದೇವಸ್ಥಾನ ಧರ್ಮಸ್ಥಳ ಒಂಜಿ ಮತ್ತೆ ಇಂಚಿ ಅತ್ತೆ ಇನ್ನು ಮಾರ್ಗ ತಿಕ್ಕುಜಿ ನಮಕ್ ಉಂಡು. ಅಂದಿಯ ರೋಡ್ ಇಜ್ಜಿಯ. ಕೊಲ್ಪಾಡಿದ ದ್ವಾರ ಅಂತ ಬಂಡೆ ಇರು ಪೋಯಿ ಬಂಡೆ. ಇಂಚಿ ಪೋಯಿ ಬನ್ನಿ, ರೋಡ್ ಇಂಚಿ ಬನ್ನಿ, ಈ ಲೆಫ್ಟ್ ಆತಿ. ತೂತಿನ ಇಜ್ಜಿಯ. ಹಾಯ್, ಹಲೋ, ನಮಸ್ಕಾರ ಮಾತ್ರೆಗಳ. Welcome back to my YouTube channel ಇನ್ನಿತ vlog. ದಾದ ಗೊತ್ತುಂಡು, ಇನಿ ದೂರ ಪಿದಾರ್ದಿನ ಬಂಡ ಒಂಜಿ ಟೆಂಪಲ್ ಪೋಯಿ ಪಂದ್. ಸುಮಾರು ದಿನರ್ದಿಂಚ ಒಂಜಿ ಪೋಡ್ ಪಂದ್ ಎನ್ನುದಿತ್ತೆ ಆ ಟೆಂಪಲ್ ಅಂಚ ಇನಿ ಪೋಕ ಪಂದ್ ಡಿಸೈಡ್ ಮಾಡ್ತೀನಿ. ದಾದ ಬಂಡ ಜೋಕ್ಲೆಗೆಲ್ಲ ಸ್ಕೂಲ್ಗೆ ರಜೆ, ಮೊರಂಚ ಕಂಟಿನ್ಯೂ ರಜೆ ಬರ್ಸ ಪಂದ್ ಅಂಡ ಬರ್ಸ ಇಜ್ಜದ. ಸೊ ಅಂಚ ಇನಿ ಶನಿವಾರ ಇನ್ನೊಂಜಿ ಪೋದು ಬರ್ಕ ಪಂದರಪ್ಪ. ಆಲ್ರೆಡಿ ಲೇಟ್ ಆಂಡ್, ಗಂಟೆ ಪತ್ತೊಂಜಾಂಡ್, ಪೋಂದುಲ್ಲ. ಸೊ ನನ್ನ ಏತ್ ಮುಟ್ಟು ಮುಟ್ಟು ಅಂದು ಗೊತ್ತು, ಒಂಜರೆ ಗಂಟೆ ಸಾದಿ ಉಂಡು. ಸೊ ಓಕೆ, ಪೋಯಿ ತಿರೆ ಪಿದಾಡೊಂದುಲ್ಲೆರ್. ಆಲ್ರೆಡಿ ಅಮಸರ ಅಮಸರ ಮಂತ್ ಪಿದಾಡ್ನಿ. ಸೊ ಇಲ್ಲದಲ್ಲ ಅವಡತ. ಸೊ ಹಸ್ಬೆಂಡ್ ಇಜ್ಜೆರ್, ಯಾಂದ ಮೊಕ್ಲೆ ಮೊಕರೊಟ್ಟಿಗೆ ನಿಂಗೆ ಬಸ್ಸಿಟ್ ಪೋಪಿನ ಅಂಚ. ಸೊ ಅಂಚ ಲೇಟ್ ಆಪುಂಡು ಬಸ್ಸಿಟ್ ಪೋಪಿನದ. ಅಂಚ ಪೋಯಿ ಓ ಟೆಂಪಲ್ಗೆ ಅಂದು ಅಲ್ಪನೆ ಪೋದು ಪನ್ಪೆ. ಸೊ ತಿಕ್ಕಂಡಯ್ಯವು ಪೋಯೆರ್, ದಾಯೆ ಪಂಡ ಲೇಟ್ಲ ಆಡತ ಬೊಕ್ಕ ಗೊತ್ತು ಕಲ್ತದ ಅದಂದು. ಸೊ ಪುಟ್ಟೆ ತಿಕ್ಕುವೆ, ಪುಟ್ಟೆ ವರ್ಷ ಪನ್ಪೆ. ಉಜಿರೆಗೆ ಪೋಪಿನಿ. ಉಜಿರೆರ್ದ್ ಅಲ್ಪ ಹಾರಿಕೋಡಿ ದೇವಸ್ಥಾನ ಉಂಡು, ಅದು ಅಡೆ ಪೋಯಿ ಪಂದು. ಸೊ ಯಾನ ಅಡಕೆ ಎಣ್ಣೆ ಕಾಂಬಲೆ ಯಾನ್ ಇರೆಲೆ ತಂದು ಪೋಪೆನ್ ಬಂಡೆ. ಅಂಚ ಎಂಕ್ಲು ಉಜಿರೆ ಪೋದು ಅಲ್ಪರ್ದು ಆ ದೇವಸ್ಥಾನ ಪೂರ ಪೋದು ಬರ್ಕ ಬಂದುಲ್ಲೆ. ಉಜಿರೆಡಿ ಇಲ್ಲದ ಪುಟ್ಟನಕನ. ಸೊ ಅಂಚ ಅದು ತೂಕ ಆಲ್ರೆ ಎಕಡೆ ಚೆಕ್ಕೇನೊಂದಿಲ್ಲ ಬಾ ಓಲರಿ ಓಲರಿ ಬತ್ತಾರ ಬಂದು ನನ್ನಲ್ಲಿ ಎಂಕ್ಲು ಪೋದು ಜನ ಮೂಲೆ ಉಲ್ಲ. ಸೊ ಅಂಚಿತ್ತ ನನ್ನ ಪಿದಾರ್ದ ಪೋಪಿನಿ ಪೋಯಿ. ಓಕೆ, ಎಂಗ್ಲು ಪೋಪಿನ ರೋಡ್ ತುಲ್ಲೆ ಶೋಕ ಆತುಂಡಿತ್ತೆ. ಬರೀಟ್ ಬೋಲೆ. ಸೊ ಎಂಕುಲು ಬಸ್ ಕುಲ್ಲಿಯ. ನಾನು ರೀಚ್ ಆನಾಗ 1 ಗಂಟೆ 1.5 ಗಂಟೆ ಉಂಡು ಅಂದ್ ಮುಟ್ಟುನಾಗ. ಇತ್ತೆ ಟೈಮ್ ಏಚೊಂದು ಟೈಮ್ ನಿನ್ನ ವಾಚ್ ತುಲೆ ಏನ ಸೈಡ್ ನಡ ಪೂಜಾ. 11:30 ಆಂಡ. ಅಲ್ಲಿ ಒಂದು ಓಪನ್ ಮಲ್ಪಲೆ ಎನ್ನ ತಿನ್ನ ಬೊಕ್ಕ. ಈ ತಿನ್ ಯಾರಿಗೆ ತೋರಿಸ್ಕೊಡ್ತೀನಿ. 11:30 ಆಂಡ. It's 11 1 ಗಂಟೆ ಆಗ reach. 35, 37, 11:37. Okay. ಏತೈಕ್ 10 ರೂಪಾಯಿ? 10 ರೂಪಾಯಿ. ದೀಲ ದೀಲ ಕಣ್ಣು ದೀಲ. ಸರಿ ದಿಲ್ಲ. ಸೊ ನಮ್ಮ ಇತ್ತೆ ಪೋಪಿನಿ ಫ್ರೀ ಟಿಕೆಟ್. ಆಧಾರ್ ಕಾರ್ಡ್ ಪೂಪದು ಪೋಪಿನಿ, ಟಿಕೆಟ್ ಇಜ್ಜಿ. ಗೌರ್ಮೆಂಟ್ ಬಸ್ ಅದ. ಟೆಕ್ನಾಲಜಿ. ಹೌದು. ಟೆಕ್ನಾಲಜಿ. ಹೋಯ್ತು. ನೆಕ್ ಬಾಯ್. 10 ಮಾತ. ರೂಪಾಯಿ ನೆಕ್ 10 ರೂಪಾಯಿ ಏತಿಲ್ಲ. ಅಗಿ ಅಗಿ. ಕೊರಚಿ ಗಟ್ಟಿ ಉಂಡು ಇದ್ದದ. ಸಾಫ್ಟ್. ಇತ್ತೆ ಒಂಜಿ ವಾ ನಮೂನೆ ಬೇಗರ್ದಿನಿ ತುಲೆ. ಒಂಜಿ ಬಸ್ ಪಿದಾಡುನ್ಲ ಇಜ್ಜಿ ನನಲ. ಸತ್ಯ ವಾ ನಮ್ ಶೆಕೆ ಫುಲ್ ಚಂಡಿ. ಯಾವ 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 ಯಾವ. ಸೊ ಇತ್ತೆ ಪಿದಾಡ್ನ ಪೊರ್ತಾಂಡ್. ತಾತ ಬಸ್ ತಮಸರೆ ಬ್ಯಾಗ್ ಕಟ್. ಬಸ್ ಜಪ್ಪೆರ ಬುಡುಪುಜೇರು ಮಾರ ಬಾ ನಾವು ಟಾಪೀಟಾ ಎಂಕಲು ಉಜಿರೆಡುಲ್ಲ ಬಸ್ ಕಚ್ಚಿನ ಆತು. ನಮ್ಮ ಪುಟ್ಟ ತಾತ ಒಂದುಲ್ಲ ಉಜಿರೆ ಬಸ್ ಸ್ಟಾಪ್ ಬಸ್ ಕಚ್ಚಿನ ಅಲ್ಪನಿ ಬರ್ಸ ಮೂಲು ಜಪ್ಪುನಗನಿ ಇಂದೇ ಪುಟ್ಟನ್ನೆ ತಿಕ್ಕೇರು ನನ್ನ. ಇರ್ನ ಅಂದೆ ಕಾಪಿರೈಟ್ ಆರ್ಪುಂಡಿ. ಆ ಬಲ್ಲೆ ಇತ್ತೆ ಬಲ್ಲೆ. ಆ ಪುಟ್ಟ ನನ್ನ ಫ್ಯಾನ್ ಪುರ ತೂಲೆ. ಫ್ಯಾನ್ಸ್. ಇಂಚಿನ ಪುಟ್ಟ ಗೊಂಜಿ ಎತ್ತು ಜನ ಕೇಳು. Welcome to Ujire. ಅಲ್ಲ ಚೋನಿ ಪತ್ತು ಚೋನಿ. Welcome to Ujire. ಬುಲ್ತೊಂದುಲ್ಲ. Welcome to Ujire. ನಿങ്ങളെ ಉಜಿರೆ ಫುಲ್ಲು. ಇನ್ನು ಪೋಯರುಂಡತ್ತ ದೇವಸ್ಥಾನಗ್? ಮಗ. ಪಕ್ಕ ಎಂಗ್ಲು ಪೋಪಿನಿ. ಏ ಬೊರ್ಚಿಯ ಎಂಕ್ ಲೈಕ್ ಈ ಬಲ ಬನ್ನಿ ಬಿದಾರ್ದೆ ಬಲ. ಉಲ್ಲೇ ದಾಲಾಪುಜಿ. ಸೊ ಎಂಕಲ್ಲ ನಿನ್ನೆ ಮಂತ್ರಾಲಯದ ಇಲ್ಲಿ. ಓ ಅದೇ. ಪುಟ್ಟೆ ಮಂತ್ರಾಲಯ ಬರೋ ದೇವಸ್ಥಾನ ಬೋದು ಬತ್ತೆ ನಿಕುಲ ಪ್ರಸಾದ ಇಲ್ಲೇ. ಪ್ರಸಾದ ಸ್ವೀಟ್. ಸ್ವೀಟಾ? ಈ ಪಕ್ಕ ಮಂತ್ರಾಲಯ ಬಂದಿದ್ದು. ಮಂತ್ರಾಲಯದ ಸ್ವೀಟು ನಾಲ್ಕು ದೇವಸ್ಥಾನ ಅಂಗಡ್ಡು ಯೂಟ್ಯೂಬ್. ಪೂರ ಗೋದು ಪುರ ಬತ್ತಿನ ಫ್ಯಾಮಿಲಿ ಪುರ ಸುರಾಣ್ ಮೇನ ಮರ್ಲು. ಹಾಯ್ ಗಾಯ್ಸ್. ಮರ್ಲು ಸುರಾಣ್. నేను ಉಜಿರದ ಮಹಾಲಕ್ಷ್ಮಿ ಬಕ್ಕ ಅವಳು ಪ್ಯಾರಾಗಾನ್ ದಿಕ್ಕುಂಡು ಬಕ್ಕ ಅವಳು ಕರ್ನಾಟಕ ಬ್ಯಾಂಕ್ ಉಂಡು ಬಕ್ಕ ಅವು ರಾಘವೇಂದ್ರ ಪ್ರಿಂಟರ್ಸ್ ಅವು ಇಂಪ ಗೊತ್ತು ಹತ್ತು ಮಲ್ಲಂಗಡೆ ಆತು ಮಾರೆ. ಉಜಿರದ ಕ್ಲಿಯರ್ ರಮ್ಮಿಲ್ಲಲ್ಲ. ಉಜಿರ ದಾಖಲು ಪೂರ ಹಾಯ್ ಪಾಡ್ಲಿ, ಹಲೋ ಪಾಡ್ಲಿ, ಧರ್ಮಸ್ಥಳ ದಾಖಲು ನಮಸ್ಕಾರ ಪಾಡ್ಲಿ, ಬಕ್ಕ ಚಾರ್ಮಾಡಿ ದಾಖಲು ಪೂರ ವಂದನೆಗಳು ಪಾಡ್ಲಿ. ಏಳು ಗಂಟೆ ಪೂಪಿನಿಯ. ಆಮೇಲೆ ಎಲ್ಲಕ್ಕೆ ಏನಂಗಿ ಜಲಕ್ಕ ಆದ ಬಕ್ಕ ಇದ್ದಾಳೆ. ನಮ್ಮ ಅಕ್ಕ ಒಂಚಿ ಅಂಚಿ ಪೋತಿರ ಅರ್ಲ ಬತ್ತೀನಿ ನೆತ್ತಿ ಗಾಡಿ ನಿಕ್ಕಮ್ಮ. ಗ್ಯಾಪ್ ಕಮೆಂಟ್ ಇಡುವಾಗ ವಾಡೇರು. ಏನಮ್ಮ? How to relation. ಹಾ, ಔಟ್ ಅಂದ್ ಮೇನ್ ಕೇಂದಿತ್ತೀರ ದಾದಾಪಿನ ಬಂದ್ ಮೇಂಕ್ ಮರ್ಮಯ ಆಪಿನವೇ ಹಸ್ಬೆಂಡ್ ನ ಅಕ್ಕನ ಮಗೆ ಇತ್ತ ಹಸ್ಬೆಂಡ್ ಅಕ್ಕ ಬರ್ಪೇರು ನಿಗುಲ್ದು ಆಲ್ರೆಡಿ ತೂದುಪ್ಪರ ಅಂಡ್ ಹೊಸ ಸಬ್ಸ್ಕ್ರೈಬರ್ಸ್ ಗೊತ್ತುಪ್ಪಂದು ಅಂಜಾದ್ ಪನ್ಪಿನಿ ಯಾರು ಬರ್ಪೇರಿ. ಎಂಕಲ್ನ ಕಿನ್ನಿ ಒಂದು ಸ್ವಂತ ಮರ್ಮಯ ಸ್ವಂತ. ಸ್ವಂತ ಮರ್ಮಯ, ಬಾಡಿಗೆ ತತ್ತೆ ಸ್ವಂತ ಡಾನ್. ಧರ್ಮಸ್ಥಳ ಸ್ವಸಹಾಯ ಸಂಘದ ಪೂರ ಹಾಯ್ ಪಲ್ಲೆ ಮೇಡಮ್, ಹಾಯ್ ಇಂದ ಪಾಡ್ಲಿ. ಮುಸುಂಟು ಬರೊಂಜೇಲ ಮೋಕನ ಮುಸುಂಟು ಬರೊಂಜೇಲ ಕೊಣದುಲಿ. ಎಂಕ ಪ್ರಿಂಟ್ ಅದಿನ. ಪ್ರಿಂಟ್. ಪ್ರಿಂಟ್ ಐಚೂರು ಬಲ್ದಾತೆ, ಅಂಚೂರು ಕಪ್ಪಾತೆ. ಅಯ್ಯೋ ಅಲ್ಪ. ಹಾಯ್ ಚಿನ್ನಿ ಕಿನ್ನಿ. ಯಾನ್ ತುಂಬುರ್ದೆ ಕೊಡ್ಲದ ಹೌದಲ್ಲ ಅಂಚಿನಲ್ಲಿ. ಅವು ಸೂಪರ್ ಸೂಪರ್. ಎಂಕಲ್ನ ಇಲ್ಲದ ಎದುರು ಸೀನರಿ. ವೆದರ್ ನೇಚರ್ ಮತ್ತು ಬಾರಿ ಸೀನರಿ ತಗೋಪ ಅಲ್ಲಿ ಎದುರು ಪಶ್ಚಿಮ ಘಟ್ಟ. ಸಕನ್ನ ಅಲ್ಲಿ ತುಲೆ ಡಾನ್ ಉಜ್ಜಿರದ ಡಾನಿಗೆ. ಎಂಕೊಂಡು ಬಿಸ್ಕೆಟ್. ಏ ಓಡೆ ಬರ್ತೀನಿ, ಚಪ್ಪಲ್ ದಪ್ಪುಲೆ, ಚಪ್ಪಲ್ ದಪ್ಪುಲೆ. ಇಡಿ ಬೋರ್ಡ್, ಇಡಿ ಬೋರ್ಡ್. ಕೊಣ ಪಣ ಏಯ್ ತಿನ್ನಿ. ಇಂದಾ. ಕೊಣ ಏನು ಕೊಣ. ಕೊಡ್ಲಿ ಕೊಡ್ಲಿ ಕ್ಯಾಟ್ ಕೊಡ್ಲಿ. They special ದಾದ ಗೊತ್ತ ಮೂಲ ವನಸ್ ಮಂತ್ ಪೋಪಿನಿಗೆ ದೇವಸ್ಥಾನಗ್ ಸೋಯಾಬೀನ್ ದಾಲ್ ಸಾರು ಸೋಯಾಬೀನ್ ಚಿಲ್ಲಿ. ನಮ್ಮ ಕೋಡೆಲ್ಲ ಸೋಯಾಬೀನ್ ಇನ್ನಿಲ್ಲ ಸೋಯಾಬೀನ್. ಫ್ಲೈಯಿಂಗ್ ಪಾಸ್ಪೋರ್ಟ್ ತಕೊಂಡು ವೀಡಿಯೋ ತಗೊಂಡ್ಲಿಲ್ಲ. ಅಂಚನೆ ಎಂಕಲ್ನ ಎಸ್ ಜಿ ಲಾಕ್ಸ್ ತೂಪ ಫುಲ್ ಫೇಮಸ್ ಆ ಉಜಿರೆ. ಇಂಥ ಸ್ಪೆಷಲ್. ಅಲ್ಲಿ ಉಜಿರೆದ ಡಾನ್. ಅಕ್ಕನ ಕೈ ರುಚಿ. ಉಜಿರೆದ ಡಾನ್ ತೂಪಲ್ಲಿ, ಉಜಿರೆದ ಡಾನ್ ಸಂಘದ ಪೂರ ಅಟೆಂಡೆನ್ಸ್ ಮಾಡಲಿ, ಹಾಯ್ ಮಾಡಲಿ ಧರ್ಮಸ್ಥಳ ಸ್ವಸಹಾಯ ಸಂಘದ. ಅವು ಇರುನ್ಲೆ ಅಕ್ಕ. ಈ ಪತ್ರಡ್ಡೆ ಸ್ಪೆಷಲ್ ಒಂದು ಉಜ್ಜಿರದ ಪತ್ರಡ್ಡೆ. ಗಮ್ಮತ್ ಒನಸು. ಸೊ ಆರಿಕೊಡಿ ಪೋಪಿನ ರೋಡ್ ಒಂದು ಈಚೆ ಧರ್ಮಸ್ಥಳ ರೋಡ್ ಎಂಟ್ರೆನ್ಸ್ ಬೋರ್ಡ ಧರ್ಮಸ್ಥಳ ದ್ವಾರ ಮೀ ಎದುರಬಾರ್ದು ಎದುರಬಾರ್ದು. ಎದುರು ಎದುರು ನೇರದಲ್ಲ ಇಲ್ಲದ ಜಾಲ್ಡ್ ಉಂಟು ಅದು ಓದ್ತಿರ್ಬೇಕು. ದುಂಪೊದು ರೈಟ್ ಟರ್ನ್. ಬೆಳ್ಳರ್ ಕ್ರಾಸ್ ಉಳ್ಳ ಆಯ್ತು. ರೋಡ್ ಬಂಡ್ರೆ ಜನ ಅಲ್ಲಿ ತುಂಬ ಇತ್ತು. ಪೊಲೀಸ್ ನಮ್ಮ ಪೋಪಿನ ಇತ್ತು ಜನ ಇದ್ದೆ. ಹೆಲ್ಮೆಟ್ ಮಾಡಿನಲ್ಲಿ. ಕೊಲ್ಲೇರು ಅವು ಉಂಡು ಬಿಟ್ಟೆ. ಬಿಟ್ಟಲ್ಲ ಐಕೆ ಚಾಕ್ಲೇಟ್ ಬಿಟ್ನ. ಹಾ, ಚಾಕ್ಲೇಟ್ ನೊಪ್ಪು ಪುರ ಜಪ್ಪುಜಿ. ಹಾ. ಸುಮಾರು ಉಂಡತಿ ಪೋಯರೆ ಕೈ ಕಾಲು ಬಂಡದು ಮೇ. ಮಸ್ತ್ ಉಂಟಾ? ಇಂಚಿನ 10 ನಿಮಿಷ ಬಂಡದು. ಅಂಡ ಲೊಕೇಶನ್ ದಲ್ಲಿ ಏತ್ ಪೊರ್ಲುಂಡು. ಸೂಪರ್ ವೆದರ್. ಇಂಕಲ್ನ ಉಜಿರೆ. ದಾದೆ ತುಳುನಾಡದ ಪೊರ್ಲು ಪೊರತು ಪಡೋಣ ಇಂಚ ಹಳ್ಳಿ ಸೈಡ್ ಪೋಬಾರ್ದು. ಮಾರೆ ಇಂಚ ಈತ್ ಗ್ರೀನರಿ ಮಾತ ನಮ್ಮ ಕಲ್ಪ ತುಯ್ಯರ ಇಜ್ಜಿ ಮಾರೆ. ಪೂಜಿ ಎನಿಕ್ಲು ಕೊಡ್ಲಾಡ ಬಿಲ್ಡಿಂಗ್ ಬಿಲ್ಡಿಂಗ್ ತೂದು ಮೂತುಲೆ ಒಳ್ಳ ಗುಡ್ಡೆ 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 ಒಳ್ಳ ಗುಡ್ಡೆ ಬಾರಿ ಶೋಕುದ ಒಂಜಿ ಬರ್ಸದ ಪೊರ್ತುಡು ಎದುರುಡು ಅವಳು ಪಶ್ಚಿಮ ಪಶ್ಚಿಮ ಕಟ್ಟ ತೋಜುಂಡು ಎದುರುಡು ಅಂಡ ಅವಿತ್ತೆ ಅವಳು ಉಜಿರೆಗೆ ಬತ್ತ ದೇವಸ್ಥಾನ ಬಿದಾಡಿಯ ಗುಡ್ಡದ ರೋಡ್ ದಿಕ್ಕುಂಡು ಖುಷಿ ಬೆಳಾಲು ಜಂಕ್ಷನ್ ಬತ್ತಲೆ ಬೆಳಾಲು ತಕ್ಕಲು ಪೂರ ಒಂಜಿ ಹಾಯ್ ಪಾಡ್ಲೆ ಎಂಗಳು ನಿಕಲ ಊರುಡುಲ್ಲ ಹಾಯ್ ಬೆಳಾಲು ಏನೆಲ್ಲ ಗೊತ್ತಿತ್ತು. ಬೆಳಾಲು ತಕ್ಕಲು ಕುಡ್ತಾ ನಾ ಒಂಜಿ ಹಾಯ್ ಪಾಡ್ಲೆ ಎನ್ನ ಮುಖ ಪರಿಚಯ ಇತ್ತನ್ನ. ಯಾನು ಒಂತೆ ಬೆಳಲ್ದಾಲೆ. ಯಾರೆಲ್ಲ ಅಂತಲೆ? ಒಂತೆ ಬೆಳಲ್ದಾಲ ಬೆಳಲಿಗೆ ಬರೋನ್ ಪೋಂದಿಪ್ಪೆ. ಹಾಯ್ ಮೇಡಮ್ ಒಂದು ಪಾಡ್ಲೆ. ಇಂಕ್ಲೆನ ಅವು ಇಂದು ಪೂರ ಕಾರ್ಯಕ್ರಮ ಅನಗ ಬರೋಂದಿಪ್ಪೆ ಬೆಳಲ್ಗೆ. ನಿಕಲು ಕಾಮೆಂಟ್ ಪೂರ ಸಾಲಗೇನ್ರ ಅಲ್ಲಿ ಇಲ್ಲ ಕೇನೋಡಿದ್ದೀನ ಸಂಘ ಬರ್ತದೆ ಸಂಘ ಭೇಟಿ ಆದಾಗ ಕೇನೋಡು. ಐಕ್ ದಾದಾಡಲ್ ಕಾಮೆಂಟ್ ಬರು ಮಾರೆ ಸಂಗಡ ಸಾಲ ಕೇಂದ್. ನಾನು ಯೂಟ್ಯೂಬ್ ಬರ್ತದೆ ಕಮೆಂಟ್ ಇಡು ಮೇಡಮ್ ಸಾಲ ದಿಕ್ಕುಡೆಗೆ ನೋಡ್ಚಿ ಬರ್ಸದಲ್ಲ ಹೆಂಗಲ್ಲ ಊರುಡು. ಮೂರು ಜೋರ್ ಜೋರ್ ಬರ್ಸಯ. ಬಾರಿ ಶೋಕದ ಬರ್ಸ ನೀರಿ. ಲೆಫ್ಟ್ ದಿಕ್ಕು ನಾವು ಆರಿಕೋಡಿ ಎಂದು ಬರೀತು. ಓಕೆ ಡನ್. ಎಲ್ಲ ಪೋ. ಹೋಯ್ತು ಅಲ್ವಾ ಆರಿಕೋಡಿಗೆ ಅಲ್ಲ ಎಂಗಳು ಆರಿಕೋಡಿ ದ್ವಾರದಲ್ಲಿ ಗೊತ್ತಾ? ಇದುವೇನಾ? ಹಾ. ದ್ವಾರ ಎಂದು ಕೊಳ್ಪಾಡಿ ಇನ್ನೊಂದು. ಹಾ ಪೊಯ್ ಪೊಯ್ ಹಾ ಪೊಯ್ ಪೊಯ್ ಹಾ ಪೊಯ್ ಪೊಯ್ ಹಾ ಪೊಯ್. ರೆಡ್ ರೋಡ್ ಹೋದ್ರು ನಾನು ರಬ್ಬರ್ ತೋಟ ಮಗ ಯಾನ್ ಕತಾರಡಿಕ್ಕಿನ ಅಂತ ಗೊತ್ತಿಲ್ಲ ಬೇರೆ ಇಕ್ಕಿನ ರಬ್ಬರ್ ತೋಟ ಇಂಚ ಕೆರೆ ಪೋಡ ಮಗ ಇಂಚ ಕೆರೆ ರಬ್ಬರ್ ಬರ್ಪುಣ ಇದು. ಒಳಗ ಪೋತೆ ನಾನು ಓಲಾ ರಬ್ಬರ್ದ ಮರತ. ದುಮ್ಮುದ ರೂಮ್ ತಲ್ಪ ರಬ್ಬರ್ದ ತೋಟ ಇತ್ತಿನ ಸುಮಾರು. ಈ ರೋಡ್ ತುಲೆ ಆರಿಕೋಡಿ ಪೋಪಿನ ಬಾರಿ ದೇವಸ್ಥಾನದ ಶೋಕುದ ಪ್ಲೇಸ್. ಮಸ್ತ್ ಉಜಿರೆರ್ದು ಸುಮಾರು ಉಂಟು ಬರಿಯರೆ ಮಸ್ತ್ ಉಂಟು. ಇರುವ ಮಿನಿಟ್ 5 ಕಿಲೋಮೀಟರ್. ಸೂಪರ್ ಮಾತ್ರ ಪ್ಲೇಸ್. ಲೊಕೇಶನ್ ಒಂದು ನೀರ್ದ ನಾಂಕಿ ಅವೆ ಅಂಡ್ ನೀರು ಹಿಂಗೆ ಅದು ಅವಾಗ ನೀರು ಬರ್ಪುಣ ಇಟ್ಟಿ ಪೈಪ್ ಐಟಿ ಐಟಿ ನೀರು ಬರ್ಪುಣ ಜುಳು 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 ಟ್ಯಾಪ್ ಓಪನ್ ಮಾಡ್ಬಿಡ ಕಾಂಡ ಜುಳು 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 ಒಂದು ನೀರು. ಮೋಲೊಂಜಿ ತೆಲ್ಪೆರೆ ಆಯ್ ಒಂಜಿ ಪನಿಯರೆ ಅವು ಚೋಚಯ. ಏ ಇಂದು ಅವು ನಿದ್ರೆ. ಅತ್ತು ರೋಡ್ ಓಡಿಗೆ ಬರ್ತದೆ. ಆಂಡ್ ಆಂಡ್ ಆಂಡತ್ತು. ಟಿಣಿನ್ ಟಿಣಿನ್. ಒಂಥರ ಫಾ. ಅತ್ತು ಮೇ ಈ ಅಲ್ಲಿ ತುಯ್ಯನ ಆರಿಕೋಡಿಗೆ ದಾರಿ ಇಂದು. ಯಾನ್ ಮೋಲ ತೂತುಜಿ ಈರ್ ಕೇನಕ್ಕೆ ಉಂದೆ. ಐಕೆ ಬಂಡೆ ಲೆಫ್ಟ್ ಸೈಡ್. ಸಾದಿತ ದೇವರೇ ನೀರೆ ಸಾದಿತು ಪಲೆ ಸಾದಿತು. ಇತ್ತೆ ಮಾತೆಲ್ಲ ಸೇರಿದ ಇಂಚ ಬರೋಡು ಫಾ. ಮೂಲೆ ಮೂಲೆ. ಅಲೆ ಆರೆಂಜ್. ಧ್ವಜ ಮಾರ್ದಿರು. ಧ್ವಜ ಬಾರ್ದಿರು. Road road left ಇಂದು ಪೋಯರ ಇಂಚ ಲೆಫ್ಟ್. ಆಂಡು ಇಂದುವೆ ಅಂಗನವಾಡಿ ಕೇಂದ್ರ. ಅಂಗನವಾಡಿ ಕೇಂದ್ರ ಇಂಕ ಆ ಪಂದ್ ಧರ್ಮಸ್ಥಳ. ನಿಂತಿಕಲ್ಲಿಗೆ ಬರ್ತದೆ. ಮಾಯ ಬೆಲಾಲು. ಧರ್ಮಸ್ಥಳ. ಒಂಜಿ ಬಾರ ನಮಕ್. ಓಡೆಗ್ ಬತ್ತ ತುಲಿ ಓಡೆ ಬತ್ತ ಅಂದ್ ಗೊತ್ತು. ಮಾಯಾ ದೇವಸ್ಥಾನ ಧರ್ಮಸ್ಥಳ ಒಂಜಿ. ಮತ್ತು ಇಂಚಿ ಅತ್ತು ಇನ್ನು ಮಾರ್ಗ ತಿಕ್ಕುಜಿ ನಮಕ್ ಉಂಡು. ಅಂದಿಯ ರೋಡ್ ಇಜ್ಜಿಯ. ರೋಡ್ ಹತ್ತು ರೋಡ್ ಉಂಡು ನೆಟ್ಟಿ. ಒಂಜಿ ಕೇನ್ಗ ಬಡ ನರಮನಿಲ್ ಇಜ್ಜಿ. ಗುಂಡಿ ಬಾಡು. ಹೆದರ್ಕಾಯ್ತು. ಅತ್ತೆ ಮೇನ್ ರೋಡ್ ಬರ್ತದೆ. ಅಲ್ಲಿ ಮೂಲೊಂಜಿ ರಡ್ಡ್ ಜನ ಬತ್ತಿದ್ರು. ಆಡಗೆಲ್ಲಿಗೆ ಲೊಕೇಶನ್ ಪಂಡ ನೆಟ್ವರ್ಕ್ ಲೆಜ್ಜಿ ಓ ಒಂಜಿ ಸಾದಿ. ಏನ್ ಪಂಡಿಜೆ ನಾನು ಐಕೆ ಡೋರ್ ಓಪನ್. ಎಂಕು ಪನ ಮುರ್ಲಕ ಪೋಯಿನಿ ಸೀದಾ ಓಡೆಗ ಪೋತಿನ್ನಮ್ಮ ಇತ್ತೆ ಎಂಕುಲು ಕರೆಕ್ಟ್ ರೋಡ್ ಬತ್ತ ಐಕ್ ಮೊಗನ ಅಪ್ಪೆ ಮಗನ ಒಂಜಿ ಚೊರ್ರೆ ಆತಿ ಆ ಸಾದಿ ಬಂಡರ್. ಆತಿ ಆತಿ ಸರಿ ಸರಿ. ಆತಿ. ಅಲ್ಲ ಮೂಲ ಅಲ್ಲ. ಬತ್ತ. ಬರ್ಬೇಡ ಆಮೇಲೆ ಇಜ್ಜದೆ. ಒಂದು ನಿಮಿಷ ಯಾರನ್ನತ್ತಾರೆ ಯಾನ್ ಈ ಸೈಡ್ ಬಂಡೆ ಆಯ ಕೊಲ್ಪಾಡಿಂದ ದ್ವಾರ ಇತ್ತು ಬರ್ಪ ಇರಂಚತ. Thanks ಅವೆ ನಿಗ್ಗಿನ ಬಿಡಿ. ಮೆರ್ನೊಂಜಿ ಮಾರೆ ಯೂಟ್ಯೂಬರ್. ಸಬ್ಸ್ಕ್ರೈಬ್ ಅನ್ಕುಲೆ. ಮೆರ್ನೊಂಜಿ ಮಾರೆ. ಫಸ್ಟ್ ಪೇ ಅತ್ತೆ ಯಾನು first page. Final. ಕರ್ರಾಯಿ ಪನ್ಪುಲಿ ಸಕರ ಕರ್ರಾಯಿ ಪನ್ಪುಲಿ ಆತೆ ಆತಿ ಅಯ್ಯೋ ಆತಿ ಗಾಡಿ ಬಿಡು ಮಾರೆ ಸಾರಿ ರಡ್ಡು ಕೈ ಇಲ್ಲ ಕಟ್ಟೊಚ್ಚಿ ಗಾಡಿ ಬರೋದು ಗಾಡಿ ಬರೋದು ಎದುರ್ದಾಯ್ತು ಎದುರ್ದಾಯ್ತು ಉಲ್ಪಾಡಿದ ದ್ವಾರ ಅಂತ ಬಂಡೆ ಇರು ಪೋಯಿ ಬಂಡೆ ಪೋಯಿ ಬನ್ನಿ ಬನ್ನಿ ಈ ಲೆಫ್ಟ್ ಆತಿ. ಒಳ್ಳೆ ಸರ್ತಾನ ಆತೆ ನನ್ನ ಅಡಿಗೆ ಬೋದಿತ್ತು ಆತಿ ಓಡೆ ಓಡೆ ಪೋಯಿ ಎಂಕು ಪಣ ಬರ್ಲಾಗ ತುಲೆ ಇರು ನಮ್ಮ ಮುಲ್ಪದ ಸೀನರಿ ಬರ್ತುಲಿ ಇಲ್ಲಿ ಪೂರ ಆರ್ನ ಐತ ಪಣ್ಣ ಬಡ್ದಿನ ಚಿಕ್ಕಪ್ಪನ ಮೆಕ್ಕಿನ ಅಂಚಿರ್ದಿಂಚಿ ಮೂಲೆನಾ? ಹಾ ಚೂರ್ದುಂಪಿ ದುಂಪಿ ನಮ್ಮ ರೀಚ್ ಆಗ ಇನಿ ಆತ ಪೂಜೆ ಮಾತಿಚ್ಚತ ಕೈ ಮುಗಿದು ಬರ್ಪಿನಿ ಸಂಡೇ ಬತ್ತನ ಫುಲ್ಲು ರಶ್ಶಿಗೆ ಸಂಡೆ ಜಾಗಿ ಫುಲ್ಲು ರಶ್ ನಮ್ಮ ಗುಲಾಬಿ ಕುಪ್ಪೆ ಕುಪ್ಪೆ ಪದವ ಹಾಜಾರೆಗ್ ವಿಕಾಸ್ ಕಾಲೇಜ್ ಹಾಸ್ಟೆಲ್ ಅಡೆ ಬರೋಡಿಗೆ ಹಾ 10 ಜನ ಬಂದೇರು ತೂಲ ಯಾ ಮಂಡೆ ಪದಾರ್ ಸೀಟ್ ಬಂಡೆ ಜಾಸ್ತಿ ಆಫೀಸ್ ಬಂಡೆ ಎಂಕೆಲ್ಲ ಮೋಜು ನಿನ್ನ ಲಂಚನೆ ಉಂಡು ಒಂಜೇ ಇಲ್ಲಕ ಮುಸುಂಟು ಗೊಂತುಗೆ ಎಕಡು ಆ ಲಂಚ್ ತೋಂದಿತ್ತಾರೆ ಏರ ಗುರ್ತಿ ಜನ ಲಂಚ್ ತೋಂದಿತ್ತೇರು ಮಮ್ಮಿ ಕೋಪ ಆತ ನಿಕ್ಕದ ಎನ್ನ ಮೋನೆ ಅಡಿ ಪೋಚಿ ಕಮ್ ಇದು ಬಲ್ಲಿ ಅಪ್ಪು ಬಾ ಅಡೆ ಪೋರೆಜ್ಜಿ ಏಯ್ ಏಯ್ ಬಿದಡುನು ತುಲೆ ಇಂಕುಲು ಕೈ ಮುಗಿದು ಬತ್ತ ದೇವಸ್ಥಾನ ನನ್ನವರ ಬರುಡು ಐತರ ಮಾತ ತುಯ್ಯರ ಶೋಕ್ ಪೂಜೆ ಮಾತ ಇನಿ ಬಂದ್ ದೇವಸ್ಥಾನ ಬಂದ್ ಬಂಡ ಉಲೈ ಪೋಲಿ ಅಡ ಒಂದು ಪೂಜೆ ಆರತಿ ಮಾತೇಜಿ ಅಂಚ ನಮ್ಮ ಪುಟ್ಟನ ಒಂಜಿ ಲೆತನ್ ಬತ್ತೇರು ನನಗೆ ಗೊತ್ತ ನೆಕ್ಸ್ಟ್ ಟೈಮ್ ಗಾಡಿಡೆ ಬರುಡು ಮಾತ್ರ ಬಸ್ ಪೂರ ಬರ್ಪುಜಿ ಅಲ್ಲಿ ಆ ಒಂಚಿನ ಡುಗು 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 ಇಚ್ಛೆ ಬರೋಡು ಇಟ್ಟೆ ಪೋಡದೆ ತುಲೆ ಎಂಕುಲು ಇಡೇ ಆರಿಕೋಟೆ ದೇವಸ್ಥಾನ ಪೋದು ಬತ್ತ ಇತ್ತೆ ಕೊಡಂಜಿ ಕಡೆ ಲೆತನ್ ಪೋಂದುಲ್ಲೆ ಪುಟ್ಟಿ ರಾಮ ಮಂದಿರದ ರಾಮ ಮಂದಿರದ ಆ, ರಾಮ ಮಂದಿರದ ಪೋಂದುಲ್ಲೆ ಫಸ್ಟ್ ಹೊರ ಆಯ್ನ ಪೊಪ್ಪನೆಲ್ಲ ಪೋತೀರ ಸಕನ್ನಿ ಹೊರ ರಾಮ ಮಂದಿರದ ನೆಕ್ಸ್ಟ್ ಟೈಮ್ ಅತಿ ದೊಡ್ಡ ಈ ರಾಮ ಮಂದಿರ ಪಂಡ ಅವ್ವೇತ ಅವತ್ತ ಇಸ್ಕಾನ್ ಅತ್ತದ ಇಸ್ಕಾನ್ ಉಂಡೆ ಮುಲ್ಪ ಅವು ಬ್ಯಾಂಗ್ಳೂರಲ್ಲಿ ಆ ಅವತ್ತು ಅವ್ವೆ ರಾಮ ಮಂದಿರ ನೆಪಂಡ ಅಲ್ಲ ಪೋತೀರು ಮೂಲ ಐಸ್ ಕ್ರೀಮ್ ಉಂಟು ಬೋಡು. ಮಂಡೆಗೆ ದೀಪ ಇತ್ತೆ ನಿನ್ನ ಅಂಚ ಆಯ್ತು ರಾಮ ರಾಮ ಮಂದಿರ ದೇವಸ್ಥಾನ ಪೋಯಿ. ಅಲ್ಪ ಅದು ಕರ್ನಾಟಕದ ಅತಿ ದೊಡ್ಡ ಮಂದಿರ ಮಲ್ಲ ಆ, ಕರ್ನಾಟಕದ ಅತಿ ದೊಡ್ಡ ಮಂದಿರ ದೊಡ್ಡ ರಾಮ ಮಂದಿರ ರಾಮ ಮಂದಿರ ಉಜಿರೆಯಲ್ಲಿ ಕಣ್ಣಿನಲ್ಲಿ ಹೋಗುವ ನಿನ್ನ ಬುದ್ಧವನ ಅಂತ ಕಮ್ಮಿ ಮನ್ ಮಾರ ತರವೇನ ಅವನುಂಡು ಅವು ಮೋಲು ಅವೇನು ಕೆಪ್ಪಿಗೆ ಹಾಕಿಲ್ಲಕ್ಕ ಅವನುಂಡು ಮಮ್ಮಿ ನೇ ಮೂಲು ಬರ ಕನ್ಯಾಡಿ ರಾಮಕ್ಷೇತ್ರ ಪುಟ್ಟದಲ್ಲ ಪಂಡ್ರುಂಡ ರಾಮ ಮಂದಿರ ಕನ್ಯಾಡಿ ದೇವಸ್ಥಾನ ಕನ್ಯಾಡಿದು ಲೊಕೇಶನ್ ಎತ್ತ ಬಾರಿ ಉಜಿರೆನದ ಹಾ, ಉಜಿರೆ ಧರ್ಮಸ್ಥಳ ಪೋಪಿನ ಧರ್ಮಸ್ಥಳ ಪೋಪಿನ ರೋಡ್ ದಿಕ್ಕು ಕನ್ಯಾಡಿ ಬರ್ತದೆ ಈ ಜಾಗದ್ದು. ಕನ್ಯಾಡಿ ಬಾರಿ ಪೊರ್ಲುದ ದೇವಸ್ಥಾನ ಎಲಿಫೆಂಟಲ್ಲಿ ಆನೆ ಆನೆ ಉಂಟು ಆನೆ ಕಾಂಗ್ರೆಸ್ ಅದು. ರಾಜ್ಕುಮಾರ್ ಬರ್ತದೆ ನೀವು. ಜಿಪ್ಪುಂಡು ಏಪಲ್ ಇಪ್ಪುಂಡು ಅಲ್ಲ ಅಲ್ಲ ಪ್ಯಾಂಟ್ ಕೂಡ ಚೆಂದ ಅಲ್ಲ ಕೈ ಪತ್ತು ಚೋನಿ ಅವ ಹಾ ಬಲೆ ರಾಮ್ ರಾಮ್ ಬನ್ನಿ ರಾಮ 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 ರಾಮ್ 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 ಜಾರು ಮೆಲ್ಲ ರಾಮ್ ರಾಮ್ ಅಂದ ಪಾರ್ಜೇರ ವಿಡಿಯೋ ಮಂತರಿಜ್ಜಿ ದೇವಸ್ಥಾನದಲ್ಲಿ ಹೋದ್ ಬರ್ಪ ಸೊ ದೇವಸ್ಥಾನದಲ್ಲೇ ಪೋಪದಲ್ಲಿ ಎಂಟ್ರೆನ್ಸ್ ಮಲ್ಲ ದೇವಸ್ಥಾನ ಹೋದ್ಪ ವಿಡಿಯೋ ಆಫ್ ವಿಡಿಯೋ ಆಫ್ ಅಂತ ರಾಸಿ ಪರಮಗಿಂಚವಲ್ಲಿ ಚೊರೆ ಪಟ್ಟಿಯ ಅಂಗಡಿ ಪುದರ್ ಪೋಯ್ ರಾಮ ಮಂದಿರ ಹೋದ್ ಬರ್ತ ಪಿದಾಯಿ ದೇವಸ್ಥಾನಗ್ ಇದು ಒಂಜಿ ಓಡೆ ಪೋಂಡಲ್ಲ ಉಂಡೆ ಮುಲ್ಪ. ರಾಮ ಮಂದಿರ, ರಾಮ ದೇವಸ್ಥಾನಕ್ಕೆ ಬರ್ತಾರೆ, ರಾಮ ಮಂದಿರ ಕ್ಷೇತ್ರದ್ದು. ಸೊ ನನ್ನ ನೆಕ್ಸ್ಟ್ ಪಜ್ಜಿರಡ್ಕ ಟೆಂಪಲ್ಗೆ ಎಡೆಲೆ ತಂಪೊಂದಿಲ್ಲ. ಇನಿ ಫುಲ್ ಟೆಂಪಲ್ ರನ್ ಎಂಕನ. ಟೆಂಪಲ್. ಟೆಂಪಲ್ ರನ್ ಚೆನ್ನಂದೆ ಒಂದು ಕೆಲವು ದೇವಸ್ಥಾನಕ್ಕೆ ಪೋಯ. ಲೆಕ್ಕ ಗೊತ್ತಂಡ. ಅಲ್ಪ. ಸೊ ಪೋಂದಿಲ್ಲ. ಅಂಚ ನಮ್ಮ ಕೂಲಂಕುಷವಾದ ಸಂಶೋಧನೆ ಮಂತಿದ್ರು ಜಂಗಮವಾಣಿನ ಯಾನು ಗೃಹಕ್ಕೆ ಹೋದು ಗೃಹ ಪ್ರವೇಶ ಮಂತದು ಬಕ್ಕೇರಗೆ ಜಂಗಮವಾಣಿ ಜಂಗಮವಾಣಿಗೆ ಕರೆ ಮನ್ಪೋಯ್ ಇರು ಕುರೆ ಮನ್ಪೆರ ಬಲ್ಲಿ ಕರೆ ರಿಸೀವ್ ಮಂತದು. ದಾದ ಪಾತಿರೋಮಿ ಕನ್ನಡ ಮಾತಾಡಿ ಮಾರ್ರೆ, ನಿಮ್ಮ ಸಂಸ್ಕೃತ ನನಗೆ ಅರ್ಥ ಆಗುದಿಲ್ಲ. ಬುಳುಂ ಬುಳುಂ ಕುಣ್ ಕುಣ್ ಅಂದು. ನೀವು ಕರೆ ಮಾಡಿರುವ ಚಂದಾದಾರರು ನೆಟ್ವರ್ಕ್ ಪ್ರದೇಶದ ಹೊರಗಿದ್ದಾರೆ, ಸ್ವಲ್ಪ ಪೊರ್ತು ಪೊರ್ತು ಸಂಪರ್ಕಿಸಿ, ಧನ್ಯವಾದಗಳು. ಲಾಗಡತ್ತು ಮರ್ಲೆ ಏನ್ ಫೋನ್ ಬರ್ಪ ನಕ್ಲೇಡಲ್ಲ ಮರ್ಲೆ. ಹಾ, ಮದುವೆದ ಯೋಗ ಭಾಗ್ಯ ಪೂರ ಇತ್ತ ಇಚ್ಚಿಗೆ ಸದ್ಯಾಗಿ ಅಂಜನ ತಂಜನ ಪೂರ ನಾಡ್ನಾಗ ಓಲ ಬೊರ್ಚಿ ಬಂಟಿ. ಅಂಜನ ತಂಜನ. ನಮ್ಮ ಏನು ಪಾರ್ದು ಆಯ್ತು ನಮ್ಮ ನಾಡ್ಗ ಕೇಂದ್ರಿ ಇರ್ನ ರಾಶಿ ಅಂಜನ ತೂಪಿನಕ್ಲೆ ಮಂಡೆ ಬೆಚ್ಚ. ಇರ್ನ ರಾಶಿ ಒಂದು ಕೇಂದ್ರಿ ಆ ಮಂಡೆ ಇಲ್ಲದ ಬರಿ ಕಂಜಿ ಚಲ್ಲಿದ ರಾಶಿ ಉಂಟು. ಇಕ್ಕ ರಾಶಿ ಗೊತ್ತು. ನಿತ್ಯ ಪೊಯ್ಯದ ರಾಶಿ. ಹಲೋ, ಎದುರುದ್ರೋಯ್ತು, ಎದುರು ಬಾರೊಂದುಂಡು, ಎದುರುದ್ರೋಯ್ತು. ಕನ್ಫ್ಯೂಸ್. ಎದುರುದ್ರೋಯ್ತು. ಮತ್ತೆ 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 ಎದುರಾಯ್ತು. ಆಯ್ತು ಮಲ್ಲ ತಂದಿ ಬದ ಮರಲ್ಲ ಎದುರು. ಲಾಗಡೆ ಲಾಗಡೆ ಕ್ವಾಲಿಟಿ ಬೇರೆ ಹರಿಶೇರ್ ಬಂದಿದೆ ಹರಿಸೇರೆ. ಹರ್ಷೆ. ಹಾ, ಹರಿಸಿ ಹರಿಸೇರೆ. ಹರ್ಷೆ ಅಂಸ. ಅಂಶಲಿ ಪೂಜಿಂದು. ಅವು ನಿನ್ನ ಅಂಶ ಎಂಚಿನ. ಅವನ್ ಅಂಶಲಿ ಬಿಟ್ಟು ಪೂಜಿಂದು. ಅಂಚವ ವಜ್ರಡ್ಕ ದೇವಸ್ಥಾನಕ್ಕೆ ದಾರಿ ಇಂದು ಇಂದು ಇಂದು. ಕುಡಂಜಿ ದೇವಸ್ಥಾನ ಪೋಂದಿಲ್ಲ. ಅಂಚ ಎಂಚ ಇರಗಿತ್ತೆ ಯಾನ್ ಕ್ಷೇತ್ರಕ್ಕೆ ಭೇಟಿ ಕೊರೊಂದುಂಡೆ ಎಂಕಲ್ನ ಕೈತನ ಕ್ಷೇತ್ರಕ್ಕೆ. ಎಂಕಲ್ನ ಊರ್ದ ದೇವಸ್ಥಾನ. ಊರ್ದ ಕ್ಷೇತ್ರಕ್ಕೆ ಒಂಜಿ ಭೇಟಿ ಕೊರ್ದು ಬೊಕ್ಕ ಯಾನ್ ಜಂಗಮವಾಣಿನಂತೆ ಮ್ಯೂಟ್ ಮಂತದ್ದು ಕ್ಷೇತ್ರದ ಪೋದು ಕ್ಷೇತ್ರಕ್ಕೆ ಪೋದು ಬೊಕ್ಕ ಎನ್ನ ಗೃಹ ಪ್ರವೇಶ ಮಂತದ್ದು ಇರೆಗ್ ದೂರವಾಣಿ ಕರೆ ಮಂತ. ಪ್ಯಾನ್ ಕಾರ್ಡ್ ನಂಬರ್. ಜಂಗಲತ್ತು ಮಾರೆ ಜಂಗಮವಾಣಿ ಜಂಗಮವಾಣಿ. ಯಾನ್ ಬೊಕ್ಕ ಉಲಾಯ್ ಪೋತೆಲಿಪವ ಎಂಕ್ ಮುಲು ತೆಲಿಕೆ ಕಂಟ್ರೋಲ್ ಬರ ಆಪುಜವು ಫುಲ್ ಕೋವಿಡ್ ಉಂಡತ್ತ.